నే దుగుని ఆయన బగ్గర పడొచ్చు ఆమె తాళ్ళవా ರತ್ನ ಇಂಚುತ್ತಲ್ಲ ಬೇಲೆ ಅನ್ಪುಣ ಸಮ ಮನಸ್ಸು ಕೊಡ್ದು ಬೇಲೆ ಅನ್ಪುಡು ಅನ್ನ ಅರ್ಥಾಡ ನಂಗೆ ಪೊಸತ್ತು ರೈಟ್ರು ಬರ್ರೆಗೆ ನಾನು ಆ ಜನ ಎಂಚಿನ ನರಮನೆ ನಂಗೆ ಗೊತ್ತುಜ್ಜಿ ದನ್ನ ಇಲ್ಲಲ್ಲಿ ಇತ್ತು ಅಲ್ಪ ಕುಲೋನು ಯಾನ್ ತುಯ್ಯೆ ఆయన మీసేడు నాయ కట్టుబడులే ఆ తొద్దుండు ఆయన మీసే అవా జాగ్రత్త అనిపలే పాతరిన బేల అనిపలే బరియరా అండి దాన్ని ఇల్లుతో అనిపోయితే అన్న పెళ్ళితో అనిపోయినా సావు అల్దే తనికులు బతిర్ది నమస్తే ನಮಸ್ತೆ ಒಳ್ಳೆ ಮೇಸ್ತ್ರಿ ಅಣ್ಣಪ್ಪೆ ಮುಲ್ಪಲ್ಲಿ ಒಳ್ಳೆ ಮುಲ್ಪಲ್ಲಿ ಹೊಸ ರೈಟ್ರು ಬೈದ್ದೇರು ಮತ್ತೆ ಬೌಂಡ್ರಿ ಪೂರ ತೋಟದ ನಮಸ್ಕಾರ ನಮಸ್ಕಾರ ಹೌದಾ ಎಂತು ಬೇ ನಮಸ್ಕಾರ ನಮಸ್ಕಾರ ಉದರಿರ್ನ ಎನ್ನ ಲಕ್ಷ್ಮಿಂದು ಲಕ್ಷ್ಮಿ ಹಾಂ ಲಕ್ಷ್ಮಿನ ಪುದರ್ದಾನಿ ಲಾಸ್ಟ್ ಬರೀತಿರು ಮುಲ್ಪ ಅವು ಯಾನ್ ಸೇರ್ದು ಇಂಚಿಪ್ಪವಂತ ಸೇರ್ನಿ ಇರುವಾಡು ಸಾಯಿನಿ ಅಲ್ಲೇ ನಲ್ಪಾಡ್ಸದ ದುಗುಣಿ ಅವಳುಲ್ಲಾಳು ಓಹ್ ಅಲ್ಲೇ ನಲ್ಪಾಡ್ಸಾಂಡು ಇಡೆಗೆ ತೋಟೋಟೇ ತೈಯೊಂದುಲ್ಲಾಳು ದುಂಬೋಪ್ ಜನ ಅರೆಗೆ ಎದುರು ಕರುಪಡೋಡು ಓಡೆ ನಮ್ಮ ಅನುಭವ ಕಡ್ಪಡ್ರೆ ಆರು ಲೆಪ್ಪೊಚ್ಚ ಆರು ಲೆಪ್ಪು ತಂಚತ್ತು ಅನುಭವ ಹೆಚ್ಚಾಯ್ನಲ್ಕ ಎದುರು ಬರೋಡು ಬರ್ಬೇಡ ಬೇಲೆ ಬೆಟ್ಟೆ ಹುಷಾರಿಲ್ಲ ಹಾ ಅವ್ಯಾರು ಪಿರಾಡ್ದು ರಡ್ ಜನ ಅಲ್ಲಿ ಚಂದ್ರಕಲಾ ಅಂದು ಕೊಡ್ತಿ ರತ್ನ ಅಂದುಲ್ಲ ಅಲ್ಲೇ ಮುಲ್ ಪಾತೆರ್ರೆ ಜಾಸ್ತಿ ಜಿ ಬಾರಿ ಸ್ಟಿಕ್ಕುಲ್ಲೇರು ಗೊತ್ತುಂಡು ದಿನ ಲೈನೇ ಮಲ್ತೋಪು ನೀರಿನಿ ಅತ್ತಿವತ್ತಿನಿ ಅಂದ ಅದು ಹೊಸತ್ತು ರೈಟ್ರು ಸ್ಟಿಕ್ಕುಲ್ಲೇರು ಬನ್ಲಿ ಅಂದೆ ವಾಕಿಂಗ್ ಸ್ಟಿಕ್ಕೆ ಸ್ಟಿಕ್ ಅರೆ ಕಡಕ್ಕುಲ್ಲೇರ್ಗೆ ಅವು ಆರೇ ಪನ್ ಪೇರು ನಂಗೆ ಗೊತ್ತುಜ್ಜಿ ಹಾ ಅವ್ಯಾರು ಏರು ಆ ನೀಲಿ ಕಲ್ಲರ್ದಾರ ಅಲ್ದೆ ನಿಕ್ಲವರ ಪುದಾರ ಬಗಲ್ಲೇದೆ ಯಶೋದ ಏರು ಕೈ ಮಿತ್ ಮಲ್ಪಲೆ ಸೌಮ್ಯ ಒಂಚೂರು ಇಂಚಿ ಬೆಲೆ ಮೊನೆ ತುಪ್ಪೆ ಚಂದನ ಎಡ್ಡ ಬುದಾರ ಟಿವಿದ ರಮೀಲಾ ಯಾವ ಅಂಚ ಬೂಕುಡ್ ಬರೆತ್ತೀನಿ ಅತ್ತದು ಗೊತ್ತಾವಡ ತಂಗ ಏರ್ ಬಣ್ಣದು ಅತ್ತ ಅವು ಗೊತ್ತಾಪು ಬಕ್ಕ ದಿನ ಬೈಲಕನಿ ಇರು ಅನ್ನಪ್ಪೆ ಮೇಸ್ತ್ರಿ ಒಂದು ಅವ್ಯಾರು ಚಂದ್ರಶೇಖರ್ ಬೇಗ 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 ಅಲ್ಪೆ ಬೇಗ ಕೊಯ್ಲೆ ಬಂಡ ನೇನು ಪಚ್ಚಿನ ಕೊಯ್ಯರ ಬಲ್ಲೆ ಅವು ಲೆಕ್ಕ ಉಂಡೈಕ್ ಪರಂದೊಡವು ಅಂದ ಅವು ತೂತು ಕೊಯ್ಪುನ್ ಬಕ್ಕ ಪರ್ದದು ಜಾ ಪರಂದುನು ಒಂಚೂರು ತೂಕೆ ಬಿಡ್ಲೆ ಕಾಯಿ ಅವು ಕಾಯಿ ಗೊತ್ತುಂಡು ನಿಕುಲ್ ಪಾತೆರ್ನು ಬಡ್ಚಿ ನಿಕುಲ್ ಬೇಲೆ ಅಲ್ಪಲೆ ಬೇಲೆ ಅಲ್ಪೀರ್ ಅನ್ನೆ ಹೋಲಿತ್ತೀನಿ ದುಂಬು ಯಾನು ಬೀಜದ ಕಾರ್ಖಾನೆ ಓ ಕಂಡಬಟ್ಟ ಬೀಜ ಪೊಡಿ ಅಂತ ಪಾರು ಬೀಜ ಒಂದು ಗೋಡಂಬಿ ಅನ್ನ ಹೆಂಗಂದ ಜಾನ್ ಅದೇ ಅವೇ ನೆತ್ತ ಇರೇಗ ದಾಲ ಗೊತ್ತುಜ್ಜಿ ಸುರುಟ್ ಬೈದಿನಿ ಅಂದ ಅವು ಗೋಡಂಬಿ ಬಂಡ ದಪ್ಪ ಬೀಜ ಒಂಜಿ ಪ್ರಾಕ್ಟೀಸ್ ಮಾಡ್ತಾರ ಅಂದತೆ ಬೆಲಾಲ್ಪಿ ಹತ್ತು ದನಿ ಬಂತೇರು ಅಂತೆ ಬೇಲೆ ಕಲ್ವೇರು ಉಲ್ಲೇರ್ಗೆ ಮುಲ್ಪ ಅಕಲಿ ಇನ್ನಿ ರಾಜೆ ಅಣ್ಣಪ್ಪ ಅಲ್ಪ ತುಲಿ ಅಲ್ಲಿ ಪಿರಾಡ್ದು ಆ ಪೊಣ್ಣಂದದೆಂತು ಪುನಿ ರತ್ನ ಜಾಗ್ರತೆ ಅಲ್ಪು ಐವತ್ತೇವ ಊರೋಲು ಏರ್ನ ಎನ್ನ ನಾರಾವಿ ಎನ್ನಲ ಒಮ್ಮೆನಲ್ಲ ಅನ್ನಪ್ಪನ ಊರು ಒಂಜಿ ಅಂತ ಅನ್ನದಲ್ಲ ಮಡಿಕೇರಿ ಬಣದಿನಿ ನೀನು ಮಡಿಕೇರಿ ಅತ್ತೆ ಎಂಕ್ಲು ಮುಲ್ಪ ಇಂಚನೆ ತುತ್ತಾಯ್ತ ಮತ್ತ ತುತ್ತೊನ್ನು ಒಂದು ತೂಗಿನಕ್ಲಿ ಬೊಕ ಮುಕುಲ್ಪುರ ಉರ್ಲದಗುಲ ಅತ್ತೆ ಎಂಕ್ಲು ಮುಕ್ಲೇನ್ ಪೂರ ತಾಲಿಬಾನೂರು ತರ್ಪಾಯಿ ಅಕ್ಲೇನ್ ತೂಂಡ ಗೊತ್ತಾಪ್ ಜನ ಊರ್ದಾಕ್ಲೆ ತಿಂಗ್ ಗೊತ್ತಾವಡತೆ ಗೊತ್ತಾಪು ನಿಂಚ ಯಾನಿ ಸುರುತ್ತದಿನ ಎನ್ನ ಇನಿ ಅಂಚ ಸಮ ಊರ್ದಾಕ್ಲೆ ಏರು ಊರುಡು ಎಂಚ ಬಾತಿರ್ನು ಆ ಭಾಷೆ ಉಂಡ ಇಜ್ಜ ನಮಗ್ ಗೊತ್ತಾವಡತೆ ಭಾಷೆ ಉಂಡು ಅಕಲ ತುಳು ಭಾಷೆ ಅಚ್ಚ ಪೊರ್ಲುದ ಭಾಷೆ ತುಳು ಭಾಷೆ ನಮಕ್ ತುಳು ಭಾಷೆ ತಗೊಳ್ಳೇ ಬೋಡು ಮುಲ್ಪ ಅಲ್ಲಿ ತುಚ್ಚಿಲ್ಲ ಜಾಗ್ರತೆ ಅನ್ಪ್ಲೆ ಅವ ಇರೇಗಿಂದ ಮುಲ್ತ ಗೊತ್ತಜ್ಜಿ ಉಮ್ರು ತುಚ್ಚುಂಡು ಉಮ್ರು ಬಂಡ ಅವು ಇರೇನು ತುಚ್ಚುನತಿ ಅವು ಇರೇ ಗೊತ್ತಾಪುಜಿ ಒಕ್ಕ ನೆತ್ತೆರು ಹೋಯ್ತದ ಬುಡ್ನಾಗನೇ ಗೊತ್ತಾಪು ಅವು ಇರೇಗ ಐಟೆ ಮರಣ ಬತ್ತನ ತಾಳ ಅಲ್ಪರ ಆಪುಜಿ ಸೈಯರ್ಲೆ ಅವು ಸೈಪುಜಿ ಫೋಟೇಸಿ ಅವ ಎಂಕಲ್ ಮತ್ತೆ ಯಾಪ ಸೈದೋಡು ತುಚ್ಚು ಎಂಕಲ್ ಕಾರದೊಂದು ನರಕಾಯ್ತ ಪೂಜಿದ್ ಬೈರ್ ಪುಣ್ಯತೆ ಇರ್ ನರಕಾಯ್ತ ಪೂಜೆ ಉಮ್ರು ಅಂಚಾರ್ ಒಂಚೂರು ಅಂಚು ತೋಡ ಅಲ್ಪ ಒಳ್ಳೆ ಅಂತಲೇ ಜನ ಪೋಲೆ ಎಂಕಲ್ ಬೇಲೆ ಅಂತಂದು ಪೋ ಲಕ್ಷ್ಮಿ ದನಿ ಎಂಚ ಜನ ಎಂಚ దాన్ని ఫస్ట్ క్లాస్ జని పురాణి ఎంకలే పోయిసర్ತಿದ ಎಡ್ಡೆ ಫಸಲ್ ಬತ್ತಿತ್ತು ಬಾರಿ ಗಮ್ಮತ್ ಮಲ್ತೀರ್ ಮಾತೆರಡಕೇನ್ಲಿಗೆ ಬೋನಸ್ ಕೊಡ್ತೀರ್ ಮಾತೆರೆಗ್ಲ 100 ರೂಪಾಯಿ ಕೊಡ್ತೀರ್ ಎಡ್ಡೆ ಜನ 100 ರೂಪಾಯಿ ಸಂಬಳ ಪೂರ ಸರಿ ಟೈಮ್ ಕೊರ್ಪೇರದ ಟೈಮ್ ಕೊರ್ಪುನೇರ್ ತುಂಬ ಎಂಕಲ್ ತೆತ್ತಂದ ಅಪ್ಜ ಎಂಕಲ್ ಬುಧವಾರ ತಂತೆ ತೊಂದೆ ಅಪ್ಪ ಬೊಕ್ಕ ಕೊರ್ಪುನೋಲ್ ಬುಧವಾರನ ಎಂಕ ಬಂದಿರ್ ಶನಿವಾರ ಬಂದದ ಅವು ಶನಿವಾರ ಓರಿ ದಿನ ಬುಧವಾರ ಅರ್ಧ ದಾಲೇಜಿ ಓಕೆ ಎನ್ನಡ ಬೊಕ್ಕ ಇದ್ದೀನಿ ಈ ಆಯನ ಎಂಚಿಲ್ಲ ಪುನಿ ಅದು ಉಲ್ಲೇರ ಕೇನ್ಯ ಆ ದುಗುನಿ ಮಿನಿತ್ತ ಬಾಯಿ ಬುಡಿ ಅಲ್ಲ ಆಯ್ತೈತೆ ಒಪ್ಪಿ ದುಗುನಿ ನಾಡ್ದು ಗಂಟೆ ನೇರ್ಪಲಾಗ ಅನ್ನಪ್ಪ ಬಾ ಕಾಲೆ ಪ್ರಾಯದ ಅಲ್ಲತಿ ಅಲ್ಲ ಅನ್ಪುನ್ ಮಲ್ಪು ಎಂಕ ತೀರ್ಚು ಮೇ ಪೊಮ್ಮೆರ ಅನ್ಪು
ಹಾಲು ಭಯಂಕರ ಜೋರು ದುಗುನಿ ಇಂಚಿನ ಪಾತಿರ್ ನೀರು ನಮ್ದು ಏನು ಮಲ್ಪು ಬೇಲೆ ಅನ್ಪು ಒಂದು ಅಲ್ಲಿ ಪ್ರಾಯಜ ಜೋನ ದಿಗ ಪುನಃ ಎಟ್ಟೆ ಕೆಲಸ ಅಲ್ತಿಜಲ್ಲ ಇದು ಯಾ ನೀರೇಕ್ ಲಕ್ಷ್ಮಿ ಮಾಡದ್ ಲೆಕ್ಕವಲ್ಯ ಓ ಯಾ ನೀರೇಕ್ ಲಕ್ಷ್ಮಿ ಮಾಡದ್ ಲೆಕ್ಕವಲ್ಯ ಲಕ್ಷ್ಮಿ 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 ಎಂಚಿ ನಾವು ಅಡೆಗೆ ಬೆಂಡ್ ಮಲ್ತದ ಮತ್ತ ಎಡ್ಡೆ ಪುದಾರು ಇರಾರ ಕುಲ್ಲೆ ಅದು ಈ ದನಿ ಬಂಡೇರು ರಡ್ಡು ದಿನೋಡ್ದಿಂಚಿ ಕಾಪಿದ ರೇಟ್ ಅಂತ ಕಮ್ಮಿ ವೈದನ್ಗೆ ಹೋಯ್ತಾ ಹೋಟೆಲ್ದ ಹೋಟೆಲ್ ದತ್ತು ಕಾಪಿ ನೆತ್ತ ಆರು ಮಾರೋನ ಒಂಜಿ ಇಂಜಿನ ಒಂಜಿ ಗೋಣಿ ಅತ್ತ ಗೋಣಿ ಮೂಟೆ ಮೂಟೆಕ್ ಇತ್ತೆ 4000 ಆಜಿನತ್ತ 50 350 ಕಮ್ಮಿ ಅಂಡಿಗೆ 350 ಕಮ್ಮಿ ಆತ ಅರೆ ಎಂಕಲ್ಡ ಪನ್ಪುನಿ 4 ಸಮ ಬೈಜಿಂದು ಇತ್ತೆ ಇರೇಟ 4 ಆಜುನು ತಯ್ಯೋ ಅಂಡೇರ ಅವಯ್ಯ ರೇಟ್ ಜಾಸ್ತಿ ಆತನ್ ಆಮೇಲೆ ಹಂಗೆ ನೋಡು 10 ರೂಪಾಯಿ ಒಂದು ಗಟ್ಟಿ ಉಪ್ಪುಡತೆ ಇರುವಂತ ಅಂಚುಂತು ವರ ಇರ್ಲಕನೆ ದುಂಬ ರೈಟ್ರ್ ಇತ್ತೆ ಅಯ್ಯ ಬಕ್ಕ ಒರೆಸಿನ ಒಂಜೇನು ಕೊನೇನಿ ಬಕ್ಕ ತೂಪಾಲ ಪುನಃ ಅಲ್ಪ ಪುಡ್ದು ಗಟ್ಟಿ ಉಪ್ಪೋಡು ಒಂದು ಪುರ ಗಟ್ಟಿ ಉಪ್ಪೋಡು ಅದೇ ಓಲಿ ಮುಟ್ರೆ ಆಸೆ ಹತ್ರ ಮುಟ್ಲಿ ಮುಟ್ಟಿಸ್ಕೊಳ್ಳಿ ನಾರ್ಬು ಮುಗಿಯ ಅಂಚತ್ ಕಂಚಿ ಸಾ ಎಟ್ಟಿದೆ ಎಂದದೆ ಲತ್ತದ ಪುನು ಓ ಲತ್ತು ಲತ್ತು ಬಕ್ಕ ಬುಲೆ ಉಂಡವು ಲತ್ತು ಬಂಡ ಎಂಕ್ಲೆ ಮುಟ್ಟನೋ ಗೊತ್ತಾ ಒಂಚೂರು ಬುಲೆ ದಿನ ಆ ಬಕ್ಕ ಬುಲೆ ಉಂಡವು ಪದಾರ್ಥಿನ ದಿಯರಂಡತಿ ಅವ ಪರ್ದು ನಾವು ಅಂದ ನಮ್ಮ ಬೀಜೋಡ್ ಅಂಚೆ ಇಜ್ಜಿ ಬೀಜ ಲತ್ತಿತ್ತುಂಡ ಅವೇನು ಗೆಪರ್ ಬಡ್ಪುಜರು ನಿಕ್ಲ ಬೀಜ ಲತ್ತಿರ್ದೆತ್ತನ ನಿಕ್ಲ ಪೋಯಾರಂದೆ ಲೆಕ್ಕ ಹೆಂಗ್ ಗೊತ್ತಿದೆ ಇಲ್ಲೇ ಪೂರ ಪನ್ಲೇನಿ 3 ಗಂಟೆ ಮಟ್ಟ ಬೇಲೆ ಮಲ್ಪೋಡು 3 ಗಂಟೆ ಆಪುಜಿ ಎಂಕ್ಲ 2 ಗಂಟೆ ಮಟ್ಟ ಮಾತ್ರ 3 ಗಂಟೆ ಹಚ್ಚಿ ಮಲ್ಪೋಡು ಅಂಚತ್ತನ್ನ ಒಂದು ಪರ್ನುನತೆ ಪರ್ನುನ ಬಡ್ತು ಎಂಕ್ಲ 4 ಗಂಟೆ ಮಟ್ಟ ಬೇಲೆ ಅನ್ಪುವ ಫ್ರಿಜ್ಜಿನ ಎಂಕ್ಲ 2 ಗಂಟೆ ಮಟ್ಟ ಹೊಸತ್ ರೈಟರ್ ಪಣ್ಯ ಕೇನೋಡು ಎಂಕ್ ಒಂತೆ ಅಂದು ಎಂಕಲ್ಲ ಪನ್ನೆ ನೀರು ಕೇನೋಡು ಹೌದು ಯಾನೆಂಚಿನ ಈರ್ನ ಪಣ್ಯ ಕೇಂದ್ರ ಬೈದ ನಮ್ಮಲು ಅಂಚತೆ ಇರೇಗ ಅನುಭವ ಇಜ್ಜಿಂದ ಎಂಕಲ್ಡ ಕೇಂದು ತೆರಿಯೋನ್ಲೇಂದ ಆತೆ ಈರ ಅಲ್ಪರ್ದು ಬೇಲೆ ಬುಟ್ನಿ ದಾನೆ ಅಲ್ಪ ಬಂಡ ಕೊರಂಟ್ ದತ್ತಿ ಬೀಜದ ಅಂದವೆ ಬೀಜ ಕೊರಂಟ್ ಅಟ್ಲ ಒಂಜಿ ಅವಳು ಬೇಲೆ ಬಿಡ್ತು ಮುಲ್ಪ ಬಲ್ಲೆಡ್ ಮುಲ್ಪ ಬುರದಲ್ಲ ಆಪನ್ ಒಂದು ಬೈದು ನೋಡು ಬಲ್ಲೆ ಕತ್ತಿ ಅನ್ ಪಂಡೆತ ಆರು ದನಿಕುಲ್ನ ಒಂಜಿ ದೋಸ್ತ್ ಇತ್ತೇರು ಅಂಚ ಆರು ಎಡ್ಡೆ ಜನ ಪಂಡೆರ ಅಂಡ ನಿಕಲ್ಡಕ್ಕೆ ಏನೋಡತ್ತ ತುಲೆ ಈ ಬೇಲೆದ ಕಲೆ ಗೊತ್ತಿತ್ತಿನಾತ್ ಈ ದನಿಕುಲ್ ಎಂಚ ಬಣ್ಣದು ಬೇತೆ ಕಲೆ ಗೊತ್ತಪಡ ಇಜ್ಜತ ಅಂಚ